ಅಮ್ಮ ಮೆಲ್ಲ ಬರ್ತಿರ್ಲೆ ಎಂಕಲ್ಲ ಗರ್ಲ್ಸ್ ನಕಲ್ಲ ಫೋಟೋಶೂಟ್ ಮಾತ ಒಂದುಂಡು ಮಸ್ತ್ ಖುಷಿ ಒಂದುಂಡು ದಯಪಂಡ ನಮ್ಮ ಒಂಜಿ ಕಸಿನ್ ಗ್ಯಾಂಗ್ ದ ಒಂಜಿ ಮದಿಮೆ ಲಿಪ್ಸ್ಟಿಕ್ ಶೇಡ್ ಮಾತ ಪಾಡ್ದಿತ್ತ ಮಸ್ತ್ ಎನ್ಕ್ವೈರೀಸ್ ಬೈದನ್ಗೆ ಪಪ್ಪ ಹಂಚಿ ಬೋಲಿ ಪಪ್ಪ ಇನಿರ್ದು ಬೊಕ್ಕ ನಮ್ಮ ಮ್ಯಾರೇಜ್ ದ ಪ್ರತಿ ಒಂಜಿ ಫಂಕ್ಷನ್ಸ್ ಲ ಸ್ಟಾರ್ಟ್ ಆವೊಂದುಂಡು ತೀರಗಬಹುದು ಪೂನಂಚ ಸಂದರ್ಭಗಳು ಆ ಕ್ಷೇಮವಾದ ಕ್ಲೀನ್ವೇರ್ಲ ದತ್ತದ ಬರುವುದಿಲ್ಲ ಪಂಪಣ ಪಪ್ಪಾಯ್ ಬನ್ನಿ ಹಾಯ್ ಹಾಯ್ ಇದಾಡ್ನಿ ಅಂಕಲ್ ಹಾಯ್ ಮಾತ್ರಿಗಳ ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳಸ್ ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ. ಅಂಚನೆ ನಮ್ಮ ಚಾನೆಲ್ ನನ್ನೆಲ್ಲ ಈರು ಸಬ್ಸ್ಕ್ರೈಬ್ ಆತು ಜರ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳಸ್ ಮನ್ಪನ ಪೇಜ್ ಉಂಟು ಮಾತೆಲ್ಲ ಫಾಲೋ ಮಲ್ಪಲೆ ಬಂದು ನಮ್ಮ ಮ್ಯಾರೇಜ್ ವೈಬ್ಸ್ ದ ಬ್ಲಾಗ್ ನಿಕ್ಲೇನ್ ಮಾತ್ರ ನಾನು ವೆಲ್ಕಮ್ ಅಲ್ತಂದಿಲ್ಲ ಇನಿರ್ದು ಬೊಕ್ಕ ನಮ್ಮ ಮ್ಯಾರೇಜ್ ದ ಪ್ರತಿ ಒಂಜಿ ಫಂಕ್ಷನ್ಸ್ ಲ ಸ್ಟಾರ್ಟ್ ಆವೊಂದುಂಡು ಅಂಚ ಅದು ನಮ್ಮ ಇನಿ ಟ್ವೀನ್ಸ್ ನಕ್ಲೆಲ್ಲಡೆ ಪಿದರ್ದ ಆಕ್ಚುಲಿ ಅನ್ ಕೋಡೆ ಪೋಡಿತ್ತಂಡು ಅಂಡ ಎನ್ನ ಪ್ಯಾಕಿಂಗ್ ಮುಗಿದೇ ಇತ್ತು ಜಾವೆ ಬೊಕ್ಕ ಅರ್ಧಂಬರ್ಧ ಬುಡ್ದು ಪೋಪುನಿ ಪತೊಂಬೋಪುನಿಂದ ಅಂಡ ಕೂಡ ಅನ್ ಬಲ್ತೊಂಬರೋಡು ಆಪುಂಡು ಇಲ್ಲಡೆ ಅವಕ್ಕೋಸ್ಕರ ಯಾನಿ ಇನಿಯೇ ಪಿದಡ್ನಿ ಸೊ ನಮ್ಮ ಲಗೇಜ್ ನಿಕ್ಲೆಗೆ ಅನ್ ಬೊಕ್ಕ ತೋಪವೆ ಎನ್ನನೆ ಮೂಜಿ ಬ್ಯಾಗ್ ಉಂಡು ಅಂಚನೆ ಇನಿ ಅನ್ ವೇರ್ ಮಲ್ದಿನ ಸಾರಿನವರ ನಿಕಲ್ತುವಿಲೆ ಎಂದು ಮಾತ ನಮ್ಮ ಬ್ಯಾಂಗ್ಳೂರು ಶಾಪಿಂಗ್ ಮಲ್ಪನ ವ್ಲಾಗ್ ನಿಕ್ಲೆ ಮಾತಲ್ಲ ತೋಪದಯಾನ್ ಅಮ್ಮ ಮೆಲ್ಲ ಬರ್ತಿರ್ಲೆ ಒಂದು ಬ್ಯಾಂಗ್ಳೂರು ನಮ್ಮ ಶಾಪಿಂಗ್ ಮಲ್ತದಿತ್ತದೆ ಅಲ್ಪ ಪ್ರತಿ ಒಂಜಿ ವ್ಲಾಗ್ಸ್ ಒಂದು ನಮ್ಮ ಶಾಪಿಂಗ್ ದ ವಿಡಿಯೋಸ್ ನಾನು ಅಪ್ಲೋಡ್ ಮಾಡ್ತದೆ ಅವೆಲ್ಲ ನಿಕ್ಲೆಗೆ ತೂವಲಿ ಅವೇನು ನಿಕ್ಲೆಗೆ ನೀ ಕಂಪ್ಲೀಟ್ ಆಯ್ನ ಔಟ್ಪುಟ್ ಎಂಚ ಬರ್ಪುಂಡು ಬಂದೆಲ್ಲ ತೂವಲಿ ಸೊ ನಿಂಗೆ ಮಸ್ತ್ ಇಷ್ಟ ಅಂಡು ಸಾರಿ ಸೊ ಬ್ಲೌಸ್ ನಿಕಲ್ತಲೆ ಒಂದು ನಿಮಿಷ ನಾಟಿ ಸ್ಟಿಚ್ ಮಲ್ದೀನಿ ಸೊ ಮಸ್ತ್ ಖುಷಿ ಒಂದುಂಡು ದಯಪಂಡ ನಮ್ಮ ಒಂಜಿ ಕಸಿನ್ ಗ್ಯಾಂಗ್ ದ ಒಂಜಿ ಮದಿಮೆ ಅವಕ್ಕೋಸ್ಕರ ಮಸ್ತ್ ಖುಷಿ ಒಂದುಂಡು ಮಾತಾಡೆ ಬೈದಿರು ನಮ್ಮಲ್ಲೈತೆ ಪೋಂದಲ್ಲ ಅಂಚನೆ ಬಲೆ ಬಲೆ ಬೇಗ ಮಾತೆರ ನಾನು ರಪರಪ ಇಂಟ್ರೊಡ್ಯೂಸ್ ಮನ್ಪವೆ ದಯಪಂಡ ಇಂಕ್ ಇನಿ ಪಾತೆರ್ನಾಗ ಚೂರು ಅಂಚಿಂಚಿಲ್ಲ ಅವು ನನ್ನ ಫಂಕ್ಷನ್ ದ ಬ್ಲಾಗ್ ಚೂರು ಪಾತೆರ್ನಾಗ ಅಂಚಿಂಚಿ ಅವು ಅವೇನು ಮಾತ ನಿಕ್ಕೆ ಕ್ಷಮಿಸಲ್ಲ ದಯಪಂಡ ಎಂಚ ಎಡಿಟ್ ಮಲ್ತದೆ ಎಂಚ ವ್ಲಾಗ್ ಮಲ್ತು ಬಿಡ್ಪನಿ ಎಂಕೆ ಗೊತ್ತಿಜ್ಜಿ ಟೈಮ್ ಇಜ್ಜಿ ಸೊ ನಿಕ್ಲೆ ಅಡ್ಜಸ್ಟ್ ಮಂತಂದು ಪೋಡು 5 ಜನ ವೀಡಿಯೋಸ್ ತೋಡು ಅಂಚನೆ ನಮ್ಮಲ್ಲ ಪಿದಾರ್ದಿರು ಅವ್ರ ಹಾಯ್ ಮನ್ನೆ ಸೊ ಒಂದೇ ತುಲೆ ಪಿದಾರ್ದು ಮಾತ ರೆಡಿ ಆಗ್ತಂಡು ದೇ ಪೈದಂಡಿ ಬಲೆ ಸೊ ಎಂಚದೋದಂದಿಲ್ಲ ಪಾಲನೆ ಸೊ ಪ್ರತಿ ಒಂಜಿ ನನ್ನ ಬ್ಲೌಸ್ ನಾನು ಆಂಟಿಯ ಸ್ಟಿಚ್ ಮಲ್ತಿದ್ದೀನಿ ಮಸ್ತು ಶೋಕ್ ಆಗ್ತಂಡ್ರೆ ನನ್ನ ಕಂಟಿನ್ಯೂದ್ ವಿಡಿಯೋ ತೀರಡ ನಮ್ಮ ಎಂಚಿನ ಮನ್ಪುನಿ ಒಂದು ಔಟ್ಲುಕ್ ಮಾತ ಎಂಚ ಬರ್ಪುಣೊಂದು ಗೊತ್ತಾಪುಂಡು ಅಂಚನೆ ಇಜ್ಜೆ ಇನಿ ದಚ್ಚು ನಮ್ಮಲ್ಲ ಬೈದೇರು ಮೇರ್ದ ಪಪ್ಪ ಹಂಚಿ ಬೋಲಿ ಪಪ್ಪ ಹಂಚಿ ಬರಪ್ಪ ನೀನು ಒಬ್ಬೇರು ಹಂಚಿ ಬೋಲಿ ಸೊ ದಾದ ಗೊತ್ತುಂಡೆ ಇನಿ 5:30 ದಾಯ ಬೈದೀನಿ ಪಂಡೆ ಎಂಕ್ ಸಾರಿ ತುತ್ತಾರಂದು ಬೈದೀನಿ ಎಂಕಲ ಮುಟ್ಟಬಲ್ಲೆ ಇಡಬಲ್ಲೆ ಇಂದಕ್ಕೆ ಬರತ್ತೆ ಮೊಬೈಲ್ ಅತ್ತಿಯ ಇರು ಎಂಚು ಬಲ್ಲೆ ಎಂದು ಇಂದೆತ್ತವುಲ ಬಲ್ಲೆ ಪನಿ ಇರೆನ್ನ ಅವು ತೋಜ್ಜಾರ ಈಗ ಅಂದೆ ಆಂಟಿ ನೀ ಎಂಕ್ಲೇನು ಪುರ ಪಿದಡ್ಪಾಯಿನಿ ಆರು ನಾನೆಲ್ಲ ಮೆಹಂದಿಗೆ ಬರ್ಪೇರು ಆರು ಸ್ಟಿಚಿಂಗ್ ಫುಲ್ಲು ಬ್ಯುಸಿ ಉಳ್ಳೇರು ಅಂಚ ಅದನ್ನ ಎಂಗ್ಲ ಚೆರಿ ಆತ ಚೆರಿಲ ಉಲ್ಲಲ್ಲ ಅಂದ್ರೆ ಅಲ್ಲೇನು ನಲ್ಲೆ ತೊಂಬೈದ್ದೀನಿ ಆಲೆ ಪುದರ್ದಿದ್ದಲ್ಲಿಗೆ ಯಾಕಡೆ ನಿಂಚ ಬುಲ್ ತೊಂದಿತ್ತಲು ಸೊ ದಲ ಪನ್ನರಂಡ ಆಂಟಿ ಸಾರಿ ಸೂಪರ್ ಉಂಡು ಆಲೆ ಸಾರಿ ಸೂಪರ್ ಉಂಡುಗೆ ಕಲರ್ ರೆಡ್ ಅಂಡ ಅಣ್ಣದಾಗ ಬಾರ್ಡರ್ ಸೊ ನಮ್ಮ ನನ್ನ ಪಿದಾಡ್ವಾ ನಿಕ್ಲೆಗೆ ಅನ್ ಬೊಕ್ಕ ತಿಕ್ಲ ಕಂಟಿನ್ಯೂ ಆದ ವಿಡಿಯೋ ತೂಲೆ ಮಾತಿರ್ಗ್ಲ ಶೇರ್ ಮನ್ಪಲೆ ಪನೊಂದು ಮಾತಿರ ನಾ ವೆಲ್ಕಮ್ ಹೇಳ್ತಂದಿಲ್ಲ ಪಿದಾಡ್ನ ಬಾಯ್ ಎಲ್ಲ ಬಲೆ ಎಲ್ಲ ಬಲೆ ಎಲ್ಲ ನೇ ಹೆಂಗೆಲ್ಲ ಲಗೇಜ್ ಮಾತ ರೆಡಿ ಆಂಡ್ ಸೊ ನನ್ನ ಪಿದಾಡ್ ನೀ ನಮ್ಮ ಪಪ್ಪಾಯ್ ಬನ್ನಿ ಹಾಯ್ ಹಾಯ್ ಪಿದಾಡ್ನಿ ಅಂಕಲ್ ತೀರಗಬಹುದು ಪೂನಂಚ ಸಂದರ್ಭಗಳು ಆ ಕ್ಷೇಮವಾದ ಕ್ಲೀನ್ವೇರ್ಲ ದತ್ತದ ಬರುವುದಿಲ್ಲ ಪಂಪಣಚಿತ್ನ ದೃಶ್ಯ ಮಗಳಿಗೆ ತೋರಿಸಿದ್ದು ತನ್ಮೂಲಕವಾದ ಗುಡಿದಿ ಲೀಲಾವತಿಲ ಅಮ್ಮಗಲೆ ಕಲಾವತಿಲ ಇರುವೆಲ್ಲ
ಆ ಕಂಡನಿಲ್ಲ ಕೊಪ್ಪಳ್ಳ ಸೇರಿದು ಎಂಗಲೆ ಇಂಚಿನ ಮಾತ ಆತನದು ಪಂಡದು ಆ ಮಾತ ಪಣ್ಣದು ಬೋಲೆ ಎಂಗ ಅಥವಾ ಮಾತ ಇಂಗ ದಾಯಿ ಎಂಗ ಎದುರುಗೂರದೇ ಪಂಡದು ಅಥವಾ ಮಾತ ಆ ಯೋಚನೆ ಮಲ್ತೆಗೆ ಅಂದ್ರೆ ಯೋಚನೆ ಮಲ್ತನಾಗ ಆಯ್ಗೊಂಜಿ ಗೊತ್ತಾಂಡಿಗೆ ಆ ವಿಶೇಷವಾದ ದೇವರನ ಪ್ರಸಾದನ ಪರಿತ್ಯಜ ಮಂತ್ರ ಇದ್ದಾವರ ದಕ್ಷಿಣ ಇದ್ದಾವರ ಈ ಶಿಕ್ಷಣಿಕ ದಿಪ್ಪರ ಯಾವ ಪಂಡದು यस्मरेत् पुण्डरीकाक्षं प्रवाक्याभ्यन्तरजिः ओम गंगा सिंधु सरस्वती यमुना गोदावरी नर्मदा कृष्णा भीमरती बलगोत्रयूषी गंडकी गोमती कावेरी कमला प्रयाग मंगलम देवकी पुत्रो मंगलम गरुडध्वजा यजमानिन्याः मनसंग्रहिद्रतोत्तरोत्तरम् अहर हराभिवृद्धिरस्तु ಬಲಿ ಅಪ್ಪ ಬಲಿ कायेन वाचा मनसेन्द्रियैर्वा बुद्ध्यात्मना वा अमृतभावात् करोमि यत् सकलं परस्मै नारायण इति समर्पयामि. ఇంచి తక్కువాలని బాబు ఇంది ఇదే బాబు ఓ అట్లా అరవాకలే ఆయన పని మాత్రం ఆయన कर्मगुर्धर्मगुर्धर्मेतदक्षरमक्षरम् अभिज्ञातारम्भो निरन्तरमो निर्जीवन्तराजो भारतसौभाग्यमित्रात्मोदनः आनन्दो ದೇವರ ಕೋಣರಿಗೆ ಇದು ಸುತ್ತಬಾರ್ದು ಬೋಲೆ ಒಂದು ದೀಪ ಒಂದು ಕೊತ್ತಂಬ ಬೋಲೆ ದೀಪ ಒಂದು ದೀಪ ಒಂದು ಕೊತ್ತಂಬ ತೀರ್ಥಗೆಲ್ಲ ಉಳ್ಳೇರ ಬಾಕಿ ತೀರ್ಥಪುರ ಆನತ್ತಾ ಬಾಕಿ ತನಕ ಬರಲಿ शरणो विद्या प्रदायक शरणो पार्वती तनय मूर्ति शरणो पार्वती तनय मूर्ति शरणो मूषिक वाहन शरणो विनायक शरणो विद्या प्रदायक विनायक शरणो विद्या प्रदायक
ನಮ್ಮೊಂಡತೆ ಪೂಜೆ ಭಜನೆ ಮಾತಾಂಡು ನಿಖಿಲ್ ಪೊದ್ಲುದ ಒಂಜಿ ಕಾರ್ಯಕ್ರಮ ನಿಖಿಲ್ ಕ್ಲಿಯರ್ ಎಂಕ್ಲೆಗಳ ಮಸ್ತ್ ಖುಷಿ ಆಂಡು ಭಜನೆ ಬಂದು ಮಸ್ತ್ ಸಮಯದ ಬೊಕ್ಕ ಭಜನೆ ಪನ್ಪುನಿ ಯಾರು ರಪರಪ ವೀಡಿಯೋ ಮಲ್ತಂಬ ಪೆದ ಪಂಡ ನಮಗೆ ಟೈಮ್ಲೆ ಇಜ್ಜಿ ವೀಡಿಯೋ ಮನ್ಪರ ಯಾನು ಐನಾಜ್ ಕ್ಲಿಪ್ಪಿಂಗ್ಸ್ ಮಾತ್ರ ನಿಖಿಲ್ ಇದ್ರು ಕನ್ನಡ ಟ್ರೈ ಮಲ್ತಂದಲ್ಲ ಈತದ ಗೊತ್ತರೆ ವನಸಗ ರೆಡಿ ಆತಂಡು ನಮ್ಮನೆ ಶ್ರೀಪೊಳಲಿ ಕ್ಯಾಟ್ರಸ್ ಏನು ಅಂಕಲ್ನೇ ಕ್ಯಾಟ್ರಿಂಗ್ದ ಫುಲ್ ಪ್ಯಾಕೇಜ್ ಅವರಿಗೆ ವಯಸ್ಸದು ಬಿಡ್ತಾ ಅಂಚನೆ ನೊಟ್ಟಿಗೆ ತಿಕ್ಕಿನಕ್ಲೇನು ಮಾತ್ರ ಐನತ್ ಬೇಗ ನಿಖಿಲ್ ಇಂಟ್ರೊಡ್ಯೂಸ್ ಮಾಡ್ತಂದಿಲ್ಲ ಉಂಡು ಅಂತ ಸರಿ ಹಂಪಲೆ ಇಂದೇ ನಮ್ಮ ಬ್ಯಾಂಗ್ಳೂರ್ದ ಗ್ಯಾಂಗ್ ನೆಟ್ಟೆ ಉಂಡು ಅವರ ಹಾಯ್ ಬನ್ನೆ ಮಾತ ಆದಿತ್ಯ ಸೇ ಹಾಯ್ ಇಂದೇ ಪೂರಲ್ಲೇ ನೆಟ್ಟೆ ಅಂಚೆನೆ ನಮ್ಮ ಅಂದೆ ಊರದ ಗ್ಯಾಂಗ್ ಒಳ್ಳೆರಿಯ ನಮ್ಮೂರಲ್ಲೇರು ಸಾಗರ್ ಹಾಯ್ ದಚ್ಚು ಹಾಯ್ ಹಾಯ್ ಬನ್ನ ಹಾಯ್ ಮೇ ಮುಗುಡೆ ಮನಿ ಪೂಜೆ ಅಂಚಾದಿತ್ತು ದಾದ ಮತ್ತೆ ಐಟಮ್ ಉಂಡು ಯಾನಾರ ನಿಕ್ಲೆ ತೋಪ ಅನ್ಕೋಪೆ ಉಸಿರು ವರ್ಷ ಮಾತ್ರ ಸ್ಪ್ರೆಡ್ ಅವಾಗ ಎಂಕ್ಲೆಗ್ಲ ಸುಲಭ ಹಾಪುಂಡು ಸಬ್ಸ್ಕ್ರೈಬರ್ ಹಾಪಿರು ಮಸ್ತ್ ನೇ ಇನಿ ನಮ್ಮ ಹರ್ಷಿತಾ ವೈದ್ಯರು ಶ್ರೀಪೊಳಲಿ ಕ್ಯಾಟ್ರಸ್ ದ ಸರ್ವಿಸ್ ಮನ್ಪರೆ ಅಂಚನೆ ನಮ್ಮ ಕಿನಿ ಪೂಜಿತವನ ಸೈನದವರ ಉಪ್ಪಡು ಕಡ್ಲೆ ಮನಲಿ ಅಂಚನೆ ಬಟನಿ ಬಟಾಟೆನ ಫೇವ್ರೇಟ್ ಅಂಚನೆ ಚೀಪ ಕಜ್ಜಿಪುಂಡು ಬೊಕ್ಕ ನುಪ್ಪು ಅಂಚನೆ ಸಾರು ಒಕ್ಕ ಅದಾದ ನಂದು ಹಪ್ಪಳ ಆದಿಪ್ಪಡು ಅಂಚನೆ ಪಾಯಸ ಆದಿಪ್ಪಡು ಈತ ಬಗ್ಗೆ ಮಾತ ಉಂಡು ಸೊ ಮತ್ತೆ ರೆಡಿಯಾ ಒಂದುಂಡು ವನಸ್ಸಿಗೆ ಚಿಂಕಿಲ್ಲಲು ಅಂಚನೆ ವಂಶಿಲಲು ಹಾಯ್ ಬನ್ನೆ ನೇ ಮಕ್ಕಳ ಔಟ್ಫಿಟ್ ತುಲೆ ಮಸ್ತ್ ಟ್ರೆಡಿಷನಲ್ ಆದುಂಡು ನೇ ತುಲೆ ಮಸ್ತ್ ಕ್ಯೂಟ್ ತೋಜುವೆರು ಇಂಕಲ ವನಸಾತಜಿ ನನ್ನ ಲಾಂಡ ಒಂಚೂರು ಫೋಟೋಶೂಟ್ ಮಲ್ಪಕ ಮಾಡೋದಿಲ್ಲ ಬಟ್ ಬೇಗಾಡ್ದುಂಡತಿ ಚಂಡಿ ಮುದ್ದೆ ಆಯ್ತುಂಡು ದಾಯಪಂಡ ನಮಕ್ ಮಸ್ತ್ ಸೆಕೆ ಉಂಡು ನೆಟ್ಟೆ ಬೊಕ್ಕ ಇಂಚಿನ ಮಾತ ಔಟ್ಫಿಟ್ ಪಾಡ್ನಾಗ ಗೊತ್ತುಂಡತಿ ದಪ್ಪ ದಪ್ಪ ಪಾಡ್ನಾಗ ಫುಲ್ ಸೆಕೆ ಪುಂಡು ಅಂಚನೆ ಇನ್ ಯಾನೆತ್ತೆ ಮಧುನು ಇಂಟ್ರೊಡ್ಯೂಸ್ ಮಲ್ಪ ದಾಯಪಂಡ ಇಂಕೊಂಚು ವಿಷಯ ತಿಕ್ಕೊಂಡು ಅವು ದಾದಪ್ಪ ಪಂಡ ಬಲ್ಲೆ ಮಧು ನಮ್ಮ ಮರಣಿ ಫೇಶಿಯಲ್ ಒಂಜಿ ವಿಡಿಯೋ ಪಾಡ್ದಿತ್ತು ಚಾರ್ಮ ಬ್ಯೂಟಿ ಸ್ಟುಡಿಯೋದಕ್ಕಲ್ಲ ಸೊ ಲಿಪ್ಸ್ಟಿಕ್ ಶೇಡ್ ಮಾತ ಪಾಡ್ದಿತ್ತ ಮಸ್ತ್ ಎನ್ಕ್ವೈರೀಸ್ ಬೈದನ್ಗೆ ಎನ್ಕ್ವೈರಿ ಬೈದು ಕಾಲ್ ಮಂತ್ ಒಂಜಿಕ್ಕೇನಿ ಎಂಕಲ ಲೈಫ್ ಆಫ್ ತುಳುವಸ್ ದ ಸಬ್ಸ್ಕ್ರೈಬರ್ ಎಂಕ್ಲೆಗ್ ಶೇಡ್ ನಂಬರ್ ಕಡೆ ಪುಡ್ಲೆ ಏತ್ ಆಫರ್ ಉಂಡೆ ಏತ್ ಆಫರ್ ಕೊರ್ಪರ್ ಬರ್ಪ ಶಾಪಿಗೆ ಬರ್ಪ ವಿಸಿಟ್ ಮನ್ಪುಲೆ ಯಾನ್ ಪನ್ಪಿನ ಬಲೆ ಶಾಪಿಗೆ ಬಲೆ ವಿಸಿಟ್ ಮನ್ಪುಲೆ ನಿಕ್ಲೆಗ ಲಿಪ್ಸ್ಟಿಕ್ ಶೇಡ್ ಮಾತ ಬೋಡ್ತೀನಿ ಅಲ್ಪ ಬೋದು ವಿಸಿಟ್ ಮಲ್ತನ ನಿಕ್ಲೆಗೆ ಡೆಡ್ ಕಲೆಕ್ಷನ್ಸ್ ಉಂಡು ಸೊ ನಿಕ್ಲೆಗೆ ಅಲ್ಪ ಪರ್ಚೇಸ್ ಮನ್ಪೊಲಿ ಅಂಚೆನೆ ಒಂದು ಆಫರ್ಲ ಉಂಡು ನಮ್ಮ ಪುದರ್ ಪಂಡರ್ಡ ಆಫರ್ ಉಂಡು ನಿಕ್ಲ ದಾದಪ್ಪಣ್ಣ ನಿಕ್ಲ ಶಾಪಿಗೆ ಬತ್ತಾಣ ಎಂಕ್ಲ ಮಸ್ತ್ ಇದೆ ನಿಕ್ಲೆಗೆ ಶಾಪಿಗೆ ಬತ್ತಾಣ ಮಾತ ತೋಪಾಯರ ಹಾಕೊಂಡು ಅಲ್ಪ ಬತ್ತಾಣ ನಿಕ್ಲೆಗೆ ತೋರ್ಸ್ಪವಲಿ ಆಫರ್ಸ್ ಪನೋಲಿ ಸೊ ಶಾಪಿಗೆ ಬಲೆ ಓಕೆ ಅಂಚನಿಂದ ಈ ನಿಮ್ಮ ಪಾಡ್ದಿನ ಲಿಪ್ಸ್ಟಿಕ್ ಶೇಡ್ ಪೂರ ಮಧುನ ರೆಫರೆನ್ಸ್ ತೊಂದಿನ ಸ್ವಾರೇನ ಕಾಂಟ್ಯಾಕ್ಟ್ ಮನ್ಪಲೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೂಡ ಲಿಂಕ್ ಪಾಡುವ ಯಾನಾರ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ಕಾಂಟ್ಯಾಕ್ಟ್ ಮನ್ಪಲೆ ಅಂಚನೆ ನಮ್ಮ ಪೊಣ್ಣುಲ್ಲ ಮತ್ತೆ ಫೋಟೋಶೂಟ್ ಆಯರುಂಡು ಅಂಚಂಡತೆ ನನ್ನ ನಮ್ಮ ಎಲ್ಲಂಜಿದ ಫುಲ್ ಫಂಕ್ಷನ್ ಅಂಕಲ್ ಮಸ್ತ್ ಜನ ಆರ್ಡರ್ ಡೆಪ್ಪುಜಿ ಬಿಡ್ಲೆ ನಾನು ಬಿಡ್ಲೆ ಓದಿ ಅದೇ ಇಂಕಲ್ಲ ಗರ್ಲ್ಸ್ ನಕಲ್ಲ ಫೋಟೋಶೂಟ್ ಮಾತ ಒಂದುಂಡು ಸೊ ಔಟ್ಫಿಟ್ ಮಾತ ನಿಕ್ಲ ರಪ್ಪ ಚೆಕ್ ಮನ್ಪಲೆ ಅವೆ ಇದಾಪಡೆ ಡೀಟೇಲ್ ಆತು ಇಷ್ಟಾರೆ ಟೈಮ್ ಇಜ್ಜಿ ಅಂಚನೆ ದೇ ಮಾತ ಉಲ್ಲೇರ್ನೆದೆ ನಮ್ಮ ಪೂಜೆದ ವ್ಲಾಗ್ ಇಡ ಮುಗಿತೊಂದಿಲ್ಲ ನಿಕ್ಲಿಗೆ ಇಷ್ಟ ಆದಿತ್ತು ಲೈಕ್ ಮತ್ತು ಕಮೆಂಟ್ ಮನ್ಪಲೆ ಅಂಚನೆ ನಮ್ಮ ಚಾನಲ್ ನನ್ನಲ್ಲೇ ಸಬ್ಸ್ಕ್ರೈಬ್ ಆಗ್ತಾರೆ ಅಂತ ಬೇಕು ಸಬ್ಸ್ಕ್ರೈಬ್ ಆಲೆ ಈತ ನಮ್ಮ ಹಳದಿಗೆ ರೆಡಿ ಆಗೊಂದಿಲ್ಲ ಸೊ ಒಂದೇ ಔಟ್ಫಿಟ್ ಮಾತ ಪತ್ತನೊಂದಿಲ್ಲ ಅಂಚನೆ ಗಗನ ಹೋಗೊಂದಿಲ್ಲ ಸೊ ಐನಾತ್ ವ್ಲಾಗ್ಸ್ ಮಾತ್ರ ಶೇರ್ ಮಲ್ಪಲೆ ಮಾತಿಗೆಲ್ಲ ತೂಲೆ ನಿಕ್ಕೆಲ್ಲ ಫ್ಯಾಮಿಲಿ ಸಮೇತವಾದ ತೂಲೆ ಪನ್ನೊಂದು ಮಾತಿಗೆಲ್ಲ ಸೊಲ್ ಮೇಲೆ ವಿಡಿಯೋ ತೀರೇಕು ಥ್ಯಾಂಕ್ ಯು ನನ್ನ ಹಳದಿದ ವಿಡಿಯೋಕ್ಕೂ ಕಾತಂದುಪ್ಪಲೆ